Hey guys, welcome back. ಮಸ್ತ್ ಸಮಯ ಪಂಡ ಆಂಡ್ ಒಂಜಿ ಐನ ಆಜಿ ದಿನ ವ್ಲಾಗ್ ಮಲ್ಪಂದೆ ಅಂದ್ ಇನಿ ಒಂಜಿ ವ್ಲಾಗ್ ಇನಿ ಪಂಡ ಇನಿ ಇತ್ನೆಂಟ ಚಿಪ್ಪರದ್ದು ವ್ಲಾಗ್ ಪಡೋದು ಇತ್ತದೆ ಅಲ್ಪ ಇತ್ತೆ ಇನಿ ಬತ್ತ ಇನಿ ಸೋಮವಾರ ಏಪ್ರಿಲ್ 6 ಸೋಮವಾರ. ಸೊ ಇತ್ತೆ ಎಂಕ್ಲ ಶಾಪ್ಡುಲ್ಲ ಪಂಡ ಇನಿ ಬೋಲ್ಪುಗ್ ಬತ್ತದ 2 ವಾರ ಚಿಪ್ಪರ್ಗ್ಬೋದು ಅಂಚ ನಾನೈತೇನಿ ಬತ್ತ ಇಲ್ಲಡೆ ಇಲ್ಲಾಗ ಪೋತಿಜಿ ಶಾಪ್ಗೆ ಸೀದಾ ಬತ್ತ ನಾನು ಇಲ್ಲಾಗ ನೈಟ್ ಪೋಪುನೆ ಅಂಚ ಇತ್ತೆ ವಂಶಿಲ ಪೊಪ್ಪಲ ಚಾಪರೇರನ್ ಪೋತೆರ್ ಮಸ್ತ್ ಸೆಕೆ ಉಂಡು. ಮೂರನೇ ಚಿಪ್ಪರಡೆ ಬರ್ಸವತ್ತಿ ಇತ್ತಂಡು ಶನಿವಾರ ನೆಟೆ ಬತ್ತೀಜಿಗೆ ಬರ್ಸವತ್ನೆರ್ದು ಬುಕ್ಕ ಜೋರೆ ಸೆಕೆ ತಿಕ್ಕಗ ಕಂಟಿನ್ಯೂ ಮನ್ಪ ವ್ಲಾಗ್. ಸೊ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತರ್ನ ಸಬ್ಸ್ಕ್ರೈಬ್ಲ ಮಲ್ತೊಂದು ತೂಲೆ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮಲ್ಪಲೆ ವಿಡಿಯೋನು. ಬೊಲ್ಪುರ್ದೆ ವ್ಲಾಗ್ ಸ್ಟಾರ್ಟ್ ಮನ್ಪೆರ ಐಜಿ ಅಂಚ ಇಲ್ಲಾರ್ದು ಪಿದಾರ್ನಾಗ ಒಂಜಿ ದೆತ್ತನೆಲೆ ಕ್ಲಿಪ್ಪಿಂಗ್ಸ್ ಉಂಡು ಇಂಡ್ಲ ಆ್ಯಡ್ ಮಲ್ಪೆನೆ ಎತ್ತೊಟ್ಟಿಗೆನೆ ಇಂಚನೆ ವ್ಲಾಗ್ ಕಂಟಿನ್ಯೂ ಮನ್ಪೆ ತೂಲೆ ಸಪೋರ್ಟ್ ಮಲ್ಪಲೆ. ಚಪ್ಪಲ್ ಇರ್ತಿರವಾ ಅಂಜನ ಬ್ಯಾಗ್ ಕೊಡ್ಲೆ ಇರೋದು ಇನ್ನೊಂಜಿ ಚಪ್ಪಲ್ ಉಂಟು. ನನಂಜನಗ ಈ ಬೇತೆ ಒಂಜಿ ಬೇತೆ ಒಂಜಿ ಬೇತೆ ಅವಳ ಡ್ರೆಸ್ ತೆಪ್ಪಿರೋ ನಗ ಇಲ್ಲ ವ್ಲಾಗ್ ಅಂತ ಇಲ್ಲ ವ್ಲಾಗ್ ಅಂತ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಆಯ್ತು ನಾನು ಬಾಯ್. Bye. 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 ಬಿದಾಡಿಯ 2 ವಾರಗಳ ಸತತ ಕುಲ್ಕಿತ ಕತೆ ವಂಶಿ Much later. ಹಲೋ ಇಲ್ಲಾಗ ಬಿದ್ದಾಡಿಯ ಬಸ್ ಪೇಟೆಡುಲ್ಲ ತೋಜೊಂದುಲ್ಲ ನೈಂಕಲ ಕಪ್ಪು The next day. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಇನಿ ಮಂಗಳವಾರ ಇಂಗ್ಲ ಚಾಪುರ ಪರ್ದಾಂಡ್ ಚಾಕ್ ಪಲ್ಲಾವು ಅಂಚ ನಾನು ಇಂಕ ಕಜ್ಜಿಪ್ಪೋಡು ನುಪ್ಪಾವಡು ಬೇಲೆ ಪೂರ ಚಿಲ್ಲರೆ ಪಿಲ್ಲರೆ ಬೇಲೆ ಉಂಡು ಅಂಡ ಕುಂಟರ್ದೆರುಂಡು ಪುರಂಡು ಎಟ್ಟದು ಒಚ್ಚೆರುಂಡು ಕಜ್ಜಿಪ್ಪು ಬಟಾಟೆ ಬಟಾಣಿ ಮನ್ಪುಗ ಅಂದುಲ್ಲೆ ಬೊಕ ಇಲ್ಲಾಗ ಪೊಸ ಒಂಜಿ ಐಟಮ್ ಬೈದು ತೋಚ್ಪವೆ ಬಲೆ ಐಟಮ್ ನಮ್ಮ ಫ್ರಿಡ್ಜ್ ಇಂಚ ಉಂಡು ಫ್ರಿಡ್ಜ್ ಇತ್ತೆ ಖಾಲಿ ಉಂಡು ಪಂಡ
ಕೋಡೆ ಅಂತೂ ಏನು ಕನೆಕ್ಟ್ ಮಂತನೆ ನಮಕೊಂಜಿ ಫ್ರಿಡ್ಜ್ ಒಂದು ಮಿಕ್ಸಿಲ ಫ್ರಿಡ್ಜ್ಲ ಒಟ್ಟುಗು ಒಂಜಿ ಸ್ಕೀಮ್ದ ಅಂಚ ಪರಪ ಬೇಲೆ ಮಲ್ತದ ಏನ್ ಬೊಕ್ಕ ತಿಕ್ಕುವೆ. 2 hours later. ಹಾಯ್, ಯಾನು ಶಾಪಿಗೆ ಬಿದ್ದಾಡಿ ಕಜ್ಜಿಪ್ಪು ಉಪ್ಪು ಪುರ ಬಟಾಣಿ ಬಟಾಟೆ ಕಜ್ಜಿಪ್ಪುಲ ಉಪ್ಪುಲ ದೆತ್ತೊಂದು ಟಿಫಿನ್ಲ ದೆತ್ತೊಂದು ಪಿದಾಡಿ ಮಧ್ಯಾಹ್ನ 11 ಗಂಟೆ ಐನೆ 11 ಗಂಟೆ ದುಂಬು ತೂಂಡ ಮಧ್ಯಾಹ್ನದ ದುಂಬುದಲ್ಲ ಕೊಂಡು ಖಾರ ಎಂಕಿತ ಪೋಯರದ ಅದು ತಿಕ್ಕೊಂಡು ತೋಡತೆ. A few minutes later. ಕೂತಿಂದ ಎಕ್ಸ್ಪ್ರೆಷನ್ ಕೊರಂದೆ ಕುಲ್ಲು ತುಕೆ ಮನ್ಪ್ಲೆ ಪುಲಿ ಕುಕ್ಕು ಅವ ಎಕ್ಸ್ಪ್ರೆಷನ್ ಆಂಡಿಯಾ ಮೊನ್ನೆ ಚೇಂಜ್ ಆತ. ಅವ ಎಕ್ಸ್ಪ್ರೆಷನ್ ಆತವಕ್ಕ ಅಂದ The next day. ವಂಶಿನ ಡ್ರೆಸ್ 1 hour later. A few moments later. ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್. ನಮಕ್ ಬಿಸು ತಲೆ ಕಡೆ ಸ್ಟಾಕ್ ಬರ್ತದೆ. ಸೊ ಸಾರೀಸ್ ಉಂಡು ಅಂಚನೆ ಕ್ರೇಪ್ ಸಾರೀಸ್ ಉಂಡು ಬೊಕ್ಕ ಒಂದೇನೇಟೆ ಸೆಟ್ ಸುಮಾರು ಸೆಟ್ ಉಂಡು. ನಮಕ್ ನನ್ನೆಲ್ಲ ಓಪನ್ ಮನ್ಪೆರುಂಡು ರೇಟ್ ಪಾಡ್ದು ಪೂರ ಆವಡತೆ ಅಂಚ ಬಾರಿ ಶೋಕ್ದ ಕಲೆಕ್ಷನ್ಸ್ ಬರ್ತದೆ. The next day. Hey guys, welcome back. ವಿಡಿಯೋ ಮಾಡೋದೇ ಮಸ್ತ್ ದಿನ ಅಂಡ ಮತ್ತೆ ಅಂಗಡಿ ಇಲ್ಲ ಚೂರು ಬೇಲೆ ಪಂಡ ಮತ್ತೆ ಸ್ಟಾಕ್ ಬಿಸುತ್ತ ಸ್ಟಾಕ್ ಪೂರ ಬೈತನ್. ಸೊ ಹಂಚದು ಇಂಕುಲು ವೈಕ್ ರೇಟ್ ಸೆಟ್ಟಿಂಗ್ ಪೂರ ಮಲ್ಪೆರುಂಡು. ಏನೈತೆ ರೀಲ್ಸ್ ಪೂರ ಮಂತು ಪಾಡ್ವೆ ಕಲ್ತೂಲೆ ಸಪೋರ್ಟ್ ಮಂತ್ಲೆ. ಏನೈತೆ ಶಾಪಿಗೆ ಹೋಗೋದಿಲ್ಲ ಇನ್ನು ಲೇಟ್ ಗಂಟೆ 10 ತುಕ. Much later. ಮುಲ್ಪ ನಮ್ಮ ರಾಮ ಮಂದಿರ ಯಕ್ಷಗಾನ ಉಂಡು ಅಂಚ ಯಕ್ಷಗಾನ ಚೂರು ತೂದು ಹೋಯ್ ಅಂಚ ಮಂದಿರಡ್ ಮಧ್ಯಾಹ್ನಕ್ಕೆ ಸತ್ಯನಾರಾಯಣ ಪೂಜೆ ಪ್ರೀತ ನಂಚ ಪೋದಿತ್ತ ಮಧ್ಯಾಹ್ನ ನೈಟ್ ಅವರ ಪೋದು ಇಲ್ಲ ಪೋಕು ಯಕ್ಷಗಾನದ ಜಾಗ ಅವಳು ಗ್ರೀನ್ ಕಲರ್ದ ಲೈಟ್ ತೋಚುನತೆ ಅವಳೆ ಯಕ್ಷಗಾನ